ಯುವ ಕಲಾವಿದರು ನಾಚಿಸುವಂತೆ ನೃತ್ಯ ಮಾಡಿದ ಕೆಲಸ ಮಾಡುವಂದ್ರೆ ಕೆಲಸನೂ ಇಲ್ಲ, ಹೊಯ್ಗೆ ಇಲ್ಲ, ಕಲ್ಲು ಇಲ್ಲ, ಬೇಸರ ಮಾಡುವಂಗಿಲ್ಲ. ಒಂದೆರಡು ಸ್ಟೆಪ್ ಹಾಕೋಣ. ಏ ಸುಧೀರ ಬಾರಲೇ, ಏ ಜನ ಬಾರಲೇ. ಕುಡಿದು ಓಡಿದೆ. ನಿಕ್ಲ ಮನಸ್ಸು ಎಂಚಿನ ಒಂದು ಅರ್ಥ ಒಂದಿಚ್ಚಿ ದಾಪಣ್ಣ ಉಂಜಿ ತಾಟಿ ಅಜಿಪ ಎಲ್ಪ ವರ್ಷದ ಪಡಿನ ತಂಡ ಗಜೇಂದ್ರ ನಮ್ಮ ಗಜೇಂದ್ರನ ಒಂದು ತಂಡದೊಲೆ ಈ ರಾತ್ರಿ ಬಾರಿ ದೂರೋಡ್ದು ಬರ್ತದೆ. ಶಿವಪುರದ ಮಣ್ಣಡು ಈ ವೇದಿಕೆ ನಡೆದನಂಚಿನ ಈ ಒಂದು ಕಾರ್ಯಕ್ರಮಡು ಪ್ರಾಯ ಅಜಿಪ ಕರಿಂದಲ್ಲ, ಎಲ್ಪ ಕರಿಂದಲ್ಲ, ಎನ್ಪ ಕರಿಂದಲ್ಲ ಈ ವೇದಿಕೆದ ಪೊರ್ಲುಂದು ನಿಕ್ಲು ಖುಷಿ ಪಡೆಯೋಡು. ಶಿವರಾತ್ರಿ ಉತ್ಸವದ ದುಮ್ಮದ ಈ ಒಂದು ಮ್ಯಾಜಿಕ್ನು ಮಾತ್ರ ನಿಕ್ಲು ತೋಡಾಬಿಡು ಅಂಚಾದ ಏರ್ಲಪ್ಪ ಅಂತ ಈ ಕಾರ್ಯಕ್ರಮನು ರಾತ್ರಿ 16 ಗಂಟೆ ಬಟ್ಟಲ ಒಂದು ಶಿವರಾತ್ರಿ ಉತ್ಸವದ ಸಂಭ್ರಮಣ ಮಾಂತೆರ್ಲ ಪಾಲು ಪಡೆಯಲು ಬಂದು ಕೇಳಲು ಸಾಂಸ್ಕೃತಿಕ ವೇದಿಕೆಗಳು ಮಹಾಶಿವರಾತ್ರಿ ಪರ್ವ ಕಾರಣ ದುರ್ಗಾ ಪರಮೇಶ್ವರಿನ ನೇತೃತ್ವ ನಡೆಪಡುತ್ತಿರುವ ಗಡಿನಾಡು ಕಲಾವಿದ ತಂಡಕ್ಕೆ ಅಖಂಡ ಕಲಾವಿದರಿಗೆ ನೆಂಪುದ ಕಾಣಿಕೆದ ಗೌರವದ ಮಾನಾದಿಗೆ. ಪುಣ್ಯಭೂಮಿದ ಈ ಮಣ್ಣೆಡೆ ಶಿವರಾತ್ರಿ ಉತ್ಸವದ ಸಂಭ್ರದ ಮೂಜಿನ ದಿನದ ಈ ಕಾರ್ಯಕ್ರಮದ ಸುರೂತ ಇದ್ದ ನಿಂಗ್ಲ ವಾ ಎಲ್ಲೆ ವಸ್ತು ಕನದಲ್ಲ ಐನಿ ಮ್ಯಾಜಿಕ್ ಮಲ್ಲ ಮಲ್ದು ಕೊರ್ಪೇರು. ಉದಾಹರಣೆಗೆ ಒಂಜಿ ಚೆಂಡು ಎಲ್ಲೆ ಚೆಂಡಿನ ಮೂಲಕ ಅಂದುಕೊಂಡ
ఆయన మల్ల మల్త కొరపడంచిన ಒಂಜೊಂಜಿ ಮ್ಯಾಜಿಕ್ ಆ ಮ್ಯಾಜಿಕ್ ನಿಖಲು ತೋಡು ದೇಪಂಡ ಶಿವರಾತ್ರಿ ಉತ್ಸವದ ಸಂಭ್ರಮದ ಈ ಒಂಜಿ ಮಡಿಲು ತಂಡ ಬಾರಿ ದೂರ ಹೊಡೆದು ನಮ್ಮ ಒಟ್ಟಿಗೆ ಬಂದದ್ದು ಪಾಲು ಪಡೆನಿಂಚಿನ ಈ ಯೋಗ ಭಾಗ್ಯ ನಮಕ್ ನನತಿ ಕೊಡುಂದಾಂಡ ನನ್ನ 1 ವರ್ಷ ನಮ್ಮ ಕರಿಯೋಡಾಪುಡು ದೇಪಂಡ ನಮ್ಮ ಊರ್ ತಕ್ಲಿಂತ ಕೆಲಗಳು ಪೋಯಿರು ದೇಪಂಡ ನಮಕ್ ನಿದ್ರೆ ಬರ್ಕೊಂಡು ಜಪ್ಪೋಡು ಬಂತು ಮನುಷ್ಯ ರಡ್ಡು ನಮ್ಮನಿಟ್ಟು ಬಂಜಿ ದಿಂಜುನಿಗೆ ಒಂಜಿ ಒನಸು ಮಾಲ್ತದು ನನ್ನೊಂಜಿ ತೆಲ್ತದು ಕೆಲಗಳು ಬಂತಾರೆ ನಮಗೆ ತೆಲ್ತು ಬಂಜಿನಲ್ಲಿ ಕ್ಯಾಂಡ್ ನನಂಚ ಒನಸು ಮಲ್ಪುನು ಬಂದುಲೆ ಈ ಒಂದು ಮಡಿಲು ತಂಡ ನಿಗಲು ತೂಯಾರು ಬಾರಿ ದೂರ ಹೊಡೆದು ಕದರಿ ಅಡ್ಡಿಯಾರು ಪದವು ಇಂಚಿನ ದೂರ ಹೊಡೆದು ಈ ರಾತ್ರಿದ ಪೊರ್ತುಡ್ಲ ನಮ್ಮೊಟ್ಟಿಗೂ ಈ ಶಿವಪುರದ ಮಣ್ಣೆಡು ನಮ್ಮ ಗೊಬ್ಬನು ತೋಜಾವಡು ಪಂಪುನ ನಿಲೇಟು ಈ ಚಾವಡಿಗೆ ಬೈದೇರು ಅಂಚಿನ ಗೊಬ್ಬನು ನಮ್ಮ ತೋಡು ದಂಡ ನಮ್ಮ ಕೈಟಾಲ್ ದಾಖಲೆ ಕೊಂಜಾದ ಒಂದು 10 ನಿಮಿಷದ ಕಾಲ್ಗಂಟಿನ ನಮ್ಮ ಇಲ್ಲಿ ಸೇರು ನಕಲು ಶಿವರಾತ್ರಿ ಉತ್ಸವದ ಸಂಭ್ರಮದ ಇನಿ 16 ಗಂಟೆ ಪಟ್ಲ ಜಾಗರನಿದ್ದರೆ ಆ ಶಿವದೇವರನ್ನ ಅನುಗ್ರಹ ನಮ್ಮ ಪಡೆಯುಂಡ ಇನಿತ ಶಿವರಾತ್ರಿದ ಜಾಗರಣೆ ನಮ್ಮ ಪಡೆಯೋಡು ನನ್ನ ಕಾರ್ಯಕ್ರಮ ಕೆಲವುಂಡು ಈ ಒಂದು ಮ್ಯಾಜಿಕ್ ನಿಂತ ತೂಪುನ ಪೊರ್ತುಡು ಬತ್ತ ಸೇರಿನ ಮಾತ್ರ ನಮ್ಮ ಆತ್ಮೀಯರ್ಲ ಚಾವಡಿದೆ ಇದು ಆಸನರ ಅವಡು ಬದುಕೇನು ಇತ್ತೆ ಪ್ರಾಯಾಂಡಿ ಅಜ್ಜದು ಬೇಲೆ ಮಲ್ಪೆರೆ ಆಪುಜಿ ಅಂಚೆ ನೂಂಜಿ ಇಲ್ಲಡಿಗೆ ಬೇಲೆ ಮಲ್ಪೆರೆ ಅಂದು ಬೈದೆ ಏತು ಬೇಲೆ ಮಲ್ತನಲ್ಲ ಮೊಗಲಿಗೆ ಯಾವುದು ಗೊರ್ಪಿನ 500 ರೂಪಾಯಿ ಬೋಡ್ಸಿನ ಆತು ನೆರಡಿಗೆ ನೋಡು ವಿಷಯ ಇಂಚಿನದ ಬನ್ನದ ಎಗ್ಲ ಇಲ್ಲದ ದನಿಲಾಕ್ಲು ಫ್ಯಾಮಿಲಿ ಸಮೇತ ಒಡೆಗ ಪೋತೇರು ಅಂಚೆ ಇಲ್ಲಡೊಂಜಿ ವಸ್ತು ಕಂತ ದೀಟೇರು ಏರು ಇಲ್ಲಡೆ ಬತ್ತನಲ್ಲ ಇಲ್ಲದಲ್ಲ ಬಿಡೊಚ್ಚಿ ಎಗ್ಲು ಬತ್ತಿ ಬಕ್ಕ ಬುಡ್ಲಿ ಎಂದು ಬತ್ತೇರು ಅಂಚೆ ಇನ್ನು ಬಯ್ಯ ಮಲ್ಪುರನೇ ಮಲ್ಲ ಮಂಡೆ ವೆಚ್ಚ ಆಗ್ತದೆ ಅಂತ ಅದು ಒಂದು ಕ್ಲೀನ್ ಮಲ್ಪೆ ಹಾಕಲು ಇಜ್ಜಿನೆಲ್ಲ ಬನ್ನಾಗೊಚ್ಚರು ಕ್ಲೀನ್ ಮಲ್ಪಡುತ್ತೆ ಕ್ಲೀನ್ ಮಲ್ತೋದು ಪ್ಯಾರಿ ನಮಸ್ತೆ ಅಣ್ಣ ನಮಸ್ಕಾರ ದಾನೆ ಬರ್ತಾರೆ ಇಂಕ್ಲೇಂಜಿ ಬಾಲ್ ಮಲ್ಲ ಬಾಲ್ ಬೋರ್ಡ್ ಬಂಡದೆ ನಮಗೆ ಮಸ್ತ್ ಹಠ ಮಲ್ಪುಯಿ ಅಂಚ ಮಾತ ಅಂಗಡಿ ಒಲ್ಲ ಕೂಡ ಬಂದಾಗಲ್ಲ ಅಂಚ ಹುಷಾ ಕಡೆಗೆ ವಿಷಯದ ಇನಿ ದನಿ ಇಜ್ಜಿರು ನಿಕಲು ಎಂಜಿನ ಒಂದು ಎಲ್ಲ ಕಾಂಡೆ ಬಂದ್ರೆ ದನಿಕಲು ದಿಕ್ಕು ನಿಕಲು ಎಂಜಿನ ಸಮಸ್ಯೆ ಇತ್ತಿನ ಆರ್ಡರ್ ಪಂಡ ಆರ್ಡರ್ ಸರಿ ಮಲ್ಪೇರು ಐತನೆ ಬೋರ್ಡ್ ಮಾಡದ ಹಠ ಬಂದದ್ದು ಏರುದು ನಮಗೆ ಆಯ್ದ ಇಂಚ ಅಯಂಚರ್ ಎಂಜಿನ ವಿಷಯ ಬಾಲ್ ಎಲ್ಲಿ ಉಂಟ ಮಲ್ಲ ಒಂದು ಬರುತ್ತಿಗೆ ಇಡೀ ಅಂಗಡಿ ಕೂಡ ಬಂದಾದ ಅಂಗಡಿ ಅದೇ ಪುಟ್ಲ ರೀತಿ ಅಂಗಡಿ ಉಂಟು ಅಡೆ ಹೋಗಿನ ಕೊಡ್ತು ಮೂಲು ದನಿಲ ಇಕ್ಕೇರು ಎಲ್ಲದಲ್ಲ ಹೆಚ್ಚಿಕೊಂಡು ಎನ್ನ ಬೆಲೆ ಹೋಗು ಅಲ್ಲೇ ಜೊನ್ನಿ ಮಂತ್ ಕೊಡ್ಲಿ ಅನ್ನದ ಏವಂತದು ದಾದ ಸ್ವಲ್ಪ ಒಂದು ಸ್ವಲ್ಪ ತುಂಬ ರೂಪ ಯಾರು ಬೆಟ್ಟದಿನ ಪರ ಬೇಲೆ ನಿಮಗೆ ಬಲ್ಲಿ ಮೂಲು ಉಂಟು ವಿಷಯ ಜನ ಬಂದಾಗ ಈತೊಂದು ನಿಕಲು ರಿಕ್ವೆಸ್ಟ್ ಮಲ್ಪನಾಗ ಮಲ್ಲ ಮಲ್ತುಕೊರ್ರೆ ಆ ಪ್ರಯತ್ನ ಮಲ್ಪೆ ಅಡ ಏನೆಲ್ಲ ಖಂಡಿತ ಏನೆಲ್ಲ ಮಸ್ತ್ ಉಪಕಾರ ಆಗ್ಬೋದು ತೂಕ ಪ್ರಯತ್ನ ಮಲ್ಪೆ ಅಲ್ಪ ಒಂದು ಮಲ್ಲಾದ ಬರ್ತದೆ ವಿಷಯ ಏರಿಲ್ಲ ಬರೋಚ್ಚಿ ಈ ಗೋಣ ಮಂಜೂರು ಜಾಗ್ರತೆ ಮಲ್ಪದೆ ಏರೆಲ್ಲ ಬಂಡ್ರೊಚ್ಚಿ ಬಾರಿದೆ ಕನ್ನಡ ಜನ ಉಂಟು ಮತ್ತು ನನ್ನ ಎನ್ನ ಬೇಲೆ ಮಾಡಿ ಜಾಗ್ರತೆ ಬೋಲಿ ಅವು ಗೇಟ್ ಬಾರದು ಬೋಲಿ ಏರ್ಲ ಬರಂದನ ನಮಸ್ಕಾರ ಅಣ್ಣ ಚಾಪುರ ಕರ್ತಾಂಡೆ ಇಂಚು ಬರ್ತಾರೆ ಎಂಟು ಇರಿಡ್ದೊಂಜಿ ಉಪಕಾರ ಅವಡಿತ್ತು ನಂಚ ಬತ್ತೀನಿ ಉಪಕಾರ ಅವ್ರು ನಂಡ ಎಲ್ಲ ಕಾಂಡೆ ದಂಡಗಳು ಬರ್ತೀರಿ ಅಕಲ್ಲು ಡೆಲ್ಲಿಗೆ ಹೋಗ್ತೀರಿ ಎಲ್ಲ ಬತ್ತಿ ಪಕ್ಕ ಉಪಕಾರ ದುಡ್ಡು ಎಂಜಿನ ಬೋಟ ಕಲ್ದಾಗ ನೋಡಿ ಎಲ್ಲ ಕಾಂಡೆ ಆಪು ಜನ ಇಂಟಿ ನೀ ಆವಡು ಇತ್ತ ಶಿವರಾತ್ರಿಗೆ ಪರಂಡಿ ನೀ ಶಿವಪುರ ದೇವಸ್ಥಾನ ಅದು ವಿಷಯ ಇಂಚಿನ ಕಾಲೇಜಿ ಎನ್ನ ಬಾಲೆ ಕಾಂಡ ಬಲ್ಪು ನೀರ ಕೂಲಿ ದೆಕ್ಕರೆಂದು ಪೋನಾಗ ಬ್ರಷ್ ಕಟ್ಟಾನಿ ನಿತ್ತೆ ಮಲ್ಲ ಮತ್ತು ಕೊರಡುಗೆ ಅಂಚ ಇಡೀ ಪೂರ ಅಂಗಡಿ ಪೂರ ನಾಡೊಂದು ಬತ್ತ ಒಲ್ಪಲ ಅಂಗಡಿ ಓಪನ್ ಇಜ್ಜಿ ಮೂಲ ಏರ್ ಬಂದಿದೆ ಮುಲ್ಪ ಮಲ್ಲ ಮಡಿರದ ಸುದಿರನ್ನೇ ಬಂಡೇರು ಇದು ಬಾಬನ ನಡೆಬೋಡ ಪೋಲೆ ಅವಲೊಂದು ಮಲ್ಲ ಮಿಷಿನ್ ಬೈದು ನೈಟ್ ಇರಿಗೆ ಮಲ್ಲ ಮಲ್ತ ಕೊಪ್ಪೇರು ಬಂಡದು
ಅಜ್ಜ ಅದು ಒಂದು ಪ್ರಯತ್ನ ಮಾಡ್ಬೇಕು. ಈ ಬಾಲ್ಯ ಬೇಜಾರಾಗ್ಬೋದು, ಪ್ರಯತ್ನ ಮಾಡ್ಬೇಕು. ವಿಷಯ ಏನು ಮಾಡಿದಾಗ ನಾನು ಏರೆಗ್ಲ ಕನ್ಫ್ಯೂಷನ್ ಇರೊಂದಿ ಮಲ್ಲ ಮತ್ತು ಕೊರಡು ಇಂಕ ಉಪಕಾರ ಮಾಡ್ತಾರೆ. ಮಸ್ತ್ ಉಪಕಾರ ಉಂಟಮ್ಮ. ಇದು ಎಂಜಿನ ಗೊತ್ತುಂಟು ಇಲ್ಲದಾಗಲು ಆಜ್ಞೆಲ್ಲ ಒಟ್ಟಿಗೆ ತೆಕ್ಕಲೆ ಒಟ್ಟಿಗೆ ತೆಕ್ಕಲೆ ಅವು ನಾನು ಎರಡಲ್ಲ ಕನ್ಫ್ಯೂಷನ್ ಮಸ್ತ್ ಉಪಕಾರ നല്ല ಒಟ್ಟೆ ಒಟ್ಟೆ ಉಂಟು ನಮ್ಮ ನಾಡೋ ಇಲ್ಲಡೆ ಬಚ್ಚಲೆ ದನಿಕುಳಿಂಚೇರು ಎಲ್ಲ ಬರ್ಪೇರು ಎಲ್ಲ ಬಲ್ಲೆ ಬುರ್ಚನ ಈರ ಯಾವ ಇರ ನೀವು ಉಪಕಾರ ಆಡ್ತೀವಿ ಇಂಕ್ಲು ಜಾತ್ರೆ ಬಂದು ಭತ್ತ ಅಂದು ಮೊನ್ನಾಗ ದೇವಸ್ಥಾನ ಮುಖ್ಯಸ್ಥರು ಪಂಡೇರು ನಿಗ್ಲಿ ಮಿತ್ತು ರೂಮ್ ಉಂಡು ಪೂರ ಸೌಕರ್ಯ ಉಂಡು ಅಂತ ಬಾಳ ಮೀಯರ್ ಬಾಳ ಈತ ಮಲ್ಲ ಕೊಡ್ತೀರು ಬರೇಸಿ ನೀ ಟೆಂಚ ಮೋನೆ ಹೊಚ್ಚು ತರ ಮೀ ಹೊಚ್ಚು ಬಾಳ ಬರ್ತಾರೆ ಗಂಟೆ ಎತ್ತು ತೂಲನ್ನು ಇತ್ತು ಪೂ ಅಂಗಡಿ ಬಂದಾಕಿಲ್ಲ ಅಂಚತೆ ಈ ಮುಂಪ ಎಲ್ಲ ಪಂಡೇರು ಈರಡ ಒಂದು ಮಾಯಾಜಾಲ ಉಂಡು ಒಂದು ಮ್ಯಾಕ್ ಬಾಕ್ ಉಂಡುಗೆ ಅಂಚಂದ ವಿಷಯ ಗೊತ್ತು ಪ್ರಯತ್ನ ಮಲ್ಪೆ ಆಡ ವಿಷಯ ಏಮನ್ನದ ಈರೋಜು ಏರೆಗಲ ಪಂದ್ರ ಬಲ್ಲಿ ಇಜ್ಜ ಏರೆಲ ಪಂದ್ರ ಎನ್ನ ಬಂಜಿದ ನುಪ್ಪುದ ಪ್ರಶ್ನೆ ದನಿಗೆ ಗೊತ್ತಾಂಡ ಇಡೀ ಎನ್ನ ಬೇಲೆ ಹೋಗು ಪ್ರಯತ್ನ ಮಲ್ಪೆ ಓ ಅಲ್ಪ ಒಂದುಲೆ ಏನಂತ ತುಕ್ಕುಲೆ ದಾದ ಮಲ್ಪ ರಾಬು ಮಗಲ್ ಕ್ಲಾಸ್ ನಾಲ್ನೇ ಕ್ಲಾಸ್ ಅಂದ ಪ್ರಯತ್ನ ಮಾಡಿದೆ ತೋಲೆ ಯಾವನ ತೋಲೆ ಅವನು ತೂಕ ಅಂದ್ರೆ ಪೂನಾಗೆ ಎಲ್ಲೇ ತೋಜುಂಡು ತೋಲೆ ಹಾಕೊಂಡು ತೋಲೆ ಐನಾದ್ರು ಬೇಗ ಮುಲ್ಪಡ್ದು ಜಾಗದಲ್ಲಿ ಬಂದು ನೆಡ್ಡಿ ದನಿಕುಲು ಬರ್ಪಿನ ಹೊರ್ತಾಂಡು ಎದು ಅಲೆ ಅವನು ಮಸ್ತ್ ಉಪಕಾರ ಉಂಟು ನಿನಗೆ ದಾದಾಂಡ್ಲಂಗೆ ಬರ್ಪ ಮಲ್ಲ ಇಲ್ಲಾದ ಬರ್ಪಿನ ಬರ್ಚಿ ಎರಡಲ್ಲ ಬಂಡೆ ಇನ್ನಾಂಡು ಸೀದಾ ಪೋಲೆ ಗೇಟ್ ಬಾರ್ದು ಪೋಲೆ ನನ್ನ ಎಲ್ಲ ಬರ್ಪಿನ ಬರ್ಚಿ ಮುಲ್ಪ ಪೋಲೆ ಜನಕ್ಲೆಗ್ ಧರ್ಮಾದಿಕ್ಕೊಂಡ ಎಂಜಿನೆಲ್ಲ ವೆಹಿಕಲ್ ರೆಡಿ ವಾವ ಊರುದು ಬತ್ತದು ಸ್ವಲ್ಪ ಬತ್ತದು ಇನ್ನು ಎಂಗ ಬಾರಿ ಕಷ್ಟ ಸಾವು ಮಾರಲ್ಲ ಅವನು ಅಮ್ಮನ ಪಂಡೆ ಮದ್ಮೆ ಬೊಡ್ಚಿ ಅಪ್ಪ ಅಮ್ಮ ಎಣ್ಣೆ ಸಂತಾನ ಓರಿ ಉಂಟು ಸಂತಾನ ಓರಿ ಮದ್ಮೆ ಓಡು ಅವೇರು ಮಾರ್ರೆ ಜೋಕುಲ್ ಅಮ್ಮೇರು ಅರ್ಮ ಪತ್ತು ಜೋಕುಲ್ ಮಾಡ್ತೀನಿ ಅಂಚಿಂಜಿ ಹೋಗ್ತೀರಿ ಈ ಒಂಜನ ಪುರ ಸಾಂಖ್ಯರ ಆಯ್ತು ಬನ್ನ ಬೊಮ್ಮೆ ಬ್ಯಾಟಿ ಸಾಲೆ ಬಾರಿ ಮುಕ್ಕಲು ಓಲ್ ಕಣ್ಣು ತೆಗೆದು ಎಲ್ಲೇ ಬ್ಯಾಟ್ ಬರ ಬೊಚ್ಚಿ ಬನ್ನ ಸತಿ ಸರ್ ಅಂಗಡಿ ಆಯ್ತು 150 ರೂಪಾಯಿ ಕೊಡ್ತೇನೆ ಒಂದೇ ಮೆಲ್ಲ ಬಾತಿರ್ಲಿ ಇದು ನಮ್ಮ ಇಲ್ಲ ದನಿಕುಲು ಬರ್ರೆ ದನಿಕುಲು ಇಂಜೇರು ಬಿಚ್ಚಾಪುಂಡಿ ಅದು ಇಂಜೇರು ಇದು ಮಗೆ ಹಾಗೆ ತೋರ್ಸಾಂಡು ವರ್ಷಾಂಡಿ ಉಳೆ ಪೂಜಿ ಈತೆ ಒಣಸು ಕೊರಡಿ ಜೋಗ್ಲಿ ಕೊರ್ತು ಒಣಸು ಕೊರಡು ಸರಿಯಾಗಬೇಕು ಇಲ್ಲದ ಬಳಸದಿಂದ ತಿನ್ಪುಜರು ಬೈಪಾಸ್ ಹೋಗ್ಬಿಟ್ಟು ಫಾಸ್ಟ್ ಬಿಟ್ಟು ತಿನ್ಪುಡು ನಿಂದು ಹೋದು ಶಾಲೆ ಇತ್ತೆ ದಾನೆ ಬರ್ತಾರ ಇತ್ತೆ ತುಲೆ ಪುರಾಣಿ ಯಾನು ಬ್ಯಾಟ್ ಬೊಡ್ಚಿ ಬಂಡೆ ಮಲ್ಲದೆತ್ತು ನಾನು ಈ ಮಲ್ಲಾಯ ಆಯ್ ಸಚಿನ್ ಗೊಪ್ಪಿಯೇ ಎಂಬಿಯ ಗೊಪ್ಪಿಯೇ ತೆಂಡೂಲ್ಕರ್ ಗೊಪ್ಪಿಯೇ ಪುರ ಪಂಡೆ ಯಾ ಪಂಡೆ ಅವಳು ಗುಂಪಲ ಶಾಲೆ ಗ್ರೌಂಡ್ ಗೊಪ್ಪಿಯರ ಮಲ್ಲ ಬ್ಯಾಟ್ ನಿಕ್ಕವಡು ನೀಕ ಆಪೋಜಿಟ್ ಪಂಡೆ ಪಣ್ಣೆ ಕೇಳಿ ನಪ್ಪಿ ಪಪ್ಪನ ಈ ಸೈಡ್ ಪುರ ಕಾಸು ಕಾಲಿ ಪುರ ಬುಟ್ನಾಕಲ ಮಕ್ಕಳು ಅಂಚಾದ ನೂನದೆ నేను ಚೂರು ಮಲ್ಲ ಮಂತು ಕೊರಡಿ ತೋಜುಡು ಕಣ್ಣು ತಡಿ ತೋಜುಡು ತೋಜುಡು ಈ ಬ್ಯಾಟ್ ಗಬ್ಬರೆ ಆಪುಂಡಿ ಆಪುಜಿ ಯಾನು ಪಂಡೆ ಆಪುಜಿ ఒక ఈన మన బెన్పర్ రోజు రెండు బ్యాటరీ తెచ్చుకోరు ఆపుజీ అతమల్పుని పన్పర్ కావడు కొయిల్లే కావడు పన్పర్ వ్యవస్థ మల్ పడితే ఇందు ఆ బ్యాట్ ఆత్మల మాలి బాప పల్లెక ఆపుజన ಅತ್ತು ಯಾ ದನಿಕುಲು ಎಲ್ಲೆ ಬರ್ಪೇರು ಎಲ್ಲೆ ಕಾಂಡೆ ಬತ್ತದು ಆರಡ ಒಂದು ವಿಷಯ ಕಂಡ ಆ 10-15 ಬ್ಯಾಟ್ ಕೊರಿಯರ್ಲ ಯಾವು ದನ ಅನ್ಪರು ಎಗ್ಲಿಗೆ ಬಾರಿ ಕಷ್ಟ ಎನ್ನ ಬೇಲೆದ ವಿಷಯ ಬೇಲೆ ಹೋಂಡ ಇಂಕ ಪಕ್ಕ ಇಲ್ಲ ಬಡ್ದಿ ಬಗ್ಲಿ ದಾಂಗ್ ಕೊಡದು ಇಂಕ ಯಾನು ಬಂಗೋಡು ಚಪ್ಪಲಿ ಬಾಡಂದೆ ಬೈತ
ఏంటండి చెప్పలి ಚಪ್ಪಲಿ ಪಾಡಿನ ಮೀನು ಉಪ್ಪತ್ತಡಿ ತಾರತ ಮೂತಿಯಲ್ಲಿ ತಪ್ಪಿ ಬಂಡೆ ತೆಂಬೆ ಅಂದ ಅಂಚಾದ ಪಕ್ಕ ನಾನು ಇಂಜ ಎನ್ನಗ ಇರೋ ಪಂಡೆರವಳು ನಮ್ಮ ಗಜನಿ ಏರೋ ಪಂಡೆರವಳು ಮ್ಯಾಜಿಕ್ ನಡಪಂಡು ಅವಳು ಈ ಬ್ಯಾಟ್ ಕೊರ್ನ ಮಲ್ಲ ಮಲ್ದು ಕೊರ್ಪೇರು ಅಂಡೇರು ಅಂಚಾದ ಬಣ್ಣಗೆ ಮೀನಿದೆಲ್ಲ ಎಂತ ಮಾತಿರಿ ಇಚ್ಚಾಡಿ ಇಲ್ಲಾಡು ಶಾಲೆ ಬೋಪುಜರು ತುಲೆ ಆ ಬೈಪಾಸ್ ಒಂದು ಹಿಂಗದ ಬೈದೆ ಇತ್ತೆ ತಾರತ ಮೂತಿಯಲ್ಲಿ ತಪ್ಪಿ ಅಣ್ಣ ಎಂಚಿನಲ್ಲ ಅಣ್ಣ ಮಾರ್ರೆ ಒಂಜಿ ಉಪಕಾರ ಮಲ್ಪಡಿ ಗಣಿತ ಯಾನ ಪಂಪುಜ ಪ್ರಯತ್ನ ಮಲ್ಪೆ ಆಪುಣ ತೂಪೆ ವಿಷಯವನ್ನಗ ಮೆಷಿನ್ ಎನ್ನತ್ತೆ ದನಿಕಿಲ್ಲ ಯಾನ ಮೂರು ಬೇಲಿ ಗುಪ್ಪುನಿ ತೂದು ಚೂರು ಚೂಚೂರು ಅಕಲ್ಪುನ ಕಣ್ಣು ತಪ್ಪ ತೂದು ಚೂರು ಗೊತ್ತುಂಡು ಪ್ರಯತ್ನ ಮಲ್ಪೆ ಅಡ ವಿಷಯವನ್ನಗ ಕೂಡ ತೊಕ್ಕೊಟ್ಟು ಗಿಕ್ಕೊಟ್ಟು ಕೂಡ ಏರ್ಲ ಪಂಡ್ರೆ ಬೋಚು ಅನ್ಯರಿಜ್ಜಿ ಕಾಸು ಬಂಡವಂತೆ ಜಾಸ್ತಿ ಕೊಡ್ತೇನೆ ಈರ್ ಟೆಂಪೋ ಡ್ರೈವರ್ ಅಡ್ದು ಜೊಡದೆ ತೂತೆ ನನ್ನ ಈರ್ನ ಟೆಂಪೋ ಡ್ರೈವರ್ ಟೆಂಪಗಂತ ಲಾರಿ ಮಲ್ತು ಕೊರ್ಲೆ ಅಂತ ಭಾರಿ ಕಷ್ಟ ಇಲ್ಲ ಅವಡು ಇರಿ ಕಾಸು ಅಂತ ಎಷ್ಟ್ರ ಕೊಡ್ತೇನೆ ಮಲ್ಲ ಮಲ್ತು ಕೊರ್ಲೆ ನಮ್ಮೆ ಕೇಳ್ಬೆ ನಾನು ಇಲ್ಲ ಹೋಗಿ ಅವು ಬಿಡ್ತಿದ್ದು ಬಲೋಚಿ ಮಲ್ಲ ಬ್ಯಾಟ್ ಸಿಕ್ಸ್ ಹಾಕೊಡು ಇದ್ರೆ ಡಾಯ ಫೋರ್ ಹಾಕಿದಿ ಫೋರ್ ಮಾತ್ರ ಹಾಕಿದಿ ಎದುರಲ್ಲ ಕೇಳ್ಬೆ ಪ್ರಯತ್ನ ಮಲ್ಪೆ ತುಲೆ ಅತ್ತ ಪ್ರಯತ್ನ ನಿಜ ಮಲ್ತು ಕೊರೋಡೆ ಖುಷಿಯ ನನ್ನ ದೇಟ್ಲ ಉಂಬೇಡ್ಲ ಒಂಚೂರು ಉದ್ದಾಂಡವು ಉದ್ದಾಪೆ ಐಟು ಕಪ್ಪುಂಡ ಅದೇ ಉದ್ದಾಪೆ ಯಾವುದು ಈರ್ನ ಸಚಿನ್ ಏತು ಉದ್ದೊಳ್ಳಿ ಏತು ಸೆಂಚುರಿ ಹಾಕಿ 100 ಸೆಂಚುರಿ ಹಾಕದೆ ಅಂಚೆ ಮೇಲೆ ಒಂಜಿ 1000 ಸೆಂಚುರಿ ಹಾಕಲಿಕ್ಕ ಈರ್ನಿಕ್ಕಿಂಗ ಪ್ರಯತ್ನ ಅವ್ರು ಸಂಚೂರ ತೆಲ್ಲ ಇನ್ನು ಬೊಲ್ತು ಮಾಡಿರ ಅಂದ ಗೌತಿ ನಮಸ್ಕಾರ ವಿಷಯ ಅಂಡ ಈರ್ ಮಲ್ತನ ಉಪಕಾರ ಉಂಡತೆ ಜನ್ಮ ಜನ್ಮಗಳ ಮರಪೂಜೆ ಬರ್ಪೆ ಸೊಲ್ಮೆಲು ఆయన జాగ్రత్త పోలే బ్యాటరీ ಬಾಲದೆ ತಿಂಡ್ರದ ಬರ್ನಾಗ ತಿನಿಯರ ಪೂಜಿ ತೇರೇರ್ನ ಕೈಕಾಲು ಪತ್ತೋಡೆ ಅಂತ దాని అక్క పెద్ద నూరు లెక్క 100 ఇల్లడే బతారు కొంచెం బొట్టు ధనికులు ఇచ్చారా ధనికులు ఇచ్చారక్క ಬಾಬಣ್ಣಿ ಮುಂದೆ ಬೇಲೆದಯ್ಯ ಜಾತ್ರೆಗೆ ಬರ್ತೀನಿ ಸೌಂಡ್ ಬೈದರು ಶಿವಪುರದ ಜಾತ್ರೆಗೆ ಅಂದು ಅಂತ ಅಡೆ ಬರ್ತೀನಿ ಅಡೆ ಬರ್ನಾಗ ಭವಾನಿ ಶಂಕರ್ನ ಅಂದು ದೀಪಕ್ ಕೊಲ್ಲೇರು ಆರು ಕಂಡೆ ಮುಂತಾದ ಮ್ಯಾಜಿಕ್ ಬಾಕ್ಸ್ ಉಂಡು ಒಂದು ಇದೊಂದು ಉತ್ತಲ ಮೇಲೆ ಪೂಜಿ ಅಡ್ಡಲ ಬುಲೆ ಪೂಜಿ ಏಕ ತಿತ್ತಲ ಈತೆ ಕೊರ್ಪರ ಬಂಜಿಗಲ ಕೊರ್ಪರ ಇರೆಂದು ನದ ತೀರೆ ತಿನ್ಪಿನ ಅಂದಲೂ ತೋಜು ಕಾಲೆಗಳ ಕೊರಡತೆ ತಿನ್ಪವೇ ಆಡಲಿ ಇಂಚಿದ್ರೆ ಮಲ್ಲ ಮಲ್ತು ಕೊಡ್ಲಿ ಕಾಲೆ ಅಂದೆ ವಸ್ತುನು ಕೊರ್ನ ಮಲ್ಲ ಮಲ್ಪನ ಹಿಂಗೆ ಗೊತ್ತುಂಡು ಬಕಂದು ಎಂಕು ವಿಷಯ ಗೊತ್ತುಜ್ಜಿ ಈ ವೈಕುಲ ಎಲ್ಲ ಕಾಂಡೆ ಧನಿಕಲು ಬರ್ಪೇರು ಧನಿಕಲ್ನ ಕೊಂಡು ನಿಕುಲೆ ತಿನ್ಪರ್ ನೇರಂಜಿ ತೋರ ಮಲ್ತು ಕೊರ್ಲಿ ತೋರ್ ಮಲ್ತು ಉದ್ದ ಮಲ್ತು ಕೊರ್ಲಿ ಉದ್ದಲ ಬೋಡು ತೋರಲ್ಲ ಬೋಡು ಇದು ಬುಲೆಪು ನಿಜ್ಜಿ ಇಂಚೇನು ಏತೆ ಕ್ಲಾಸ್ ಒಂದು ಮತ್ತೆ 5ನೇ ಕ್ಲಾಸ್ ನನ್ನಲ್ಲ ಪ್ರಯತ್ನ ಮಲ್ಪೆ ಆಂಡ ವಿಷಯ ಮಾತ್ರ ನಮ್ಮಡನೆ ಪಡು ಏಳೆಲ್ಲ ಬಂದ ಯಾರು ಮಲ್ಪುಜಿ ದೀಪಕ್ಕನ ಬಾಯಿನ ಒಂಚೂರು ಬುಚ್ಚಾಲಿ ಯಾರು ಬನ್ನಿ ಮೆಲ್ಲ ಕೆಬಿತ್ತು ಯಾನು ಮೇಡ ಪನ್ಪೆ ಬಟ್ಟೆಡ ಪನ್ಪೆ ಬಾರಿ ಜಾಗ್ರತೆ ಅಲ್ಪಲೆ ಚಿಚ್ಚು ಪಾಡುವೆ ಬಾರಿ ಕಷ್ಟ ಉಂಟಾ ಆಡಲ ಸುರುಟೆ ಬಂಡೆ ಮೆಷಿನ್ ಎಲ್ಲೆಲ್ಲಿ ಬಾಲ್ ಕೂಡ ಇಂಜಿನಿಯರಿಂಗ್ ಮುಂಚೆ ಹಾಕೊಂಡು
ಇಂದು ಇವ್ರನ್ನ ಮಗಲೇ ಅದೇ ವರ್ಷದ ದಾದ ಮಲ್ಪಲೆಕ್ಕಲ್ಲ ಇಜ್ಜಿ ಅಂಚದು ತಿಗಿರೇನು ಪಾಲಿಗೆ ಬಂದದ್ದು ಪಂಡದ ಪದೊಂದು ಪೋಲೆ ದಾದ ಮಲ್ಪೆಲ್ಲ ಇಜ್ಜಿ ದಯ ಬಂದಾಗ ಜನಕ್ಲೆಗೆ ಗೊತ್ತು ಪೋಡು ಅತಿ ಆಸೆ ಗತಿಗೆ ನಮ್ಮ ಸಮಾಜಡು ಗೊಚ್ಚದಿನ ಬೋಡ್ತಿಗೆ ಪೂರ ಕೊರಪ ಪೂರ ಎಂಕಲ ಬೋಡು ಏನು ಅಜ್ಜಿಗೆಲ್ಲ ಒಂಜಿ ಉಪ್ಪಾಡು ಮಾಡೋದು ಅಜ್ಜಿ ಹೆಂಚಿನ ಪೂರ ಹಾಕೊಂಡು ಐದು ದಯವಿಂಚದು ಪೂರ ಇಲ್ಲ ಅದೊಂದು ಪೂರ ಇಲ್ಲ ಒಂಜಿ ಪಾಠ ಅಜ್ಜದು ಈ ಒಂಜಿ ನಾಟಕ ಅಭಿನಯ ಮಲ್ಪರೆ ಅವಕಾಶ ಕೊರ್ನ ಈ ಒಂಜಿ ಸಂಸ್ಥೆಗೆ ಧನ್ಯವಾದವಂತದ್ದು ಒಂಜಿ ಕುಸಾಲದ ದೇಪಂಡ ಒಂಜಿ ಆತ ತಿಳಿಪೆರ ಬೋಡಾತು ನಮ್ಮ ಈ ಒಂಜಿ ವೇದಿಕೆ ಮಲ್ತು ಕೊರಿಯರು ಎಲ್ಲರಿಗೂ ಕೂಡ ಎಡೆಬಿಡದ ಕಾರ್ಯಕ್ರಮಗಳು ಇದರ ನಡುವೆ ಕೂಡ ಬಿಟ್ಟು ಬಿಟ್ಟು ಒಂದಷ್ಟು ಪ್ರಾಕ್ಟೀಸ್ ಮಾಡಿ ಈ ಒಂದು ಕಾರ್ಯಕ್ರಮವನ್ನು ನಡೆಸಿಕೊಟ್ಟಿದ್ದಾರೆ. ನಮಗೆ ಈ ಕಡೆಯಿಂದ ಅಲ್ಲಿ ಗಣೇಶಣ್ಣ ಅಂತ ಇದ್ದಾರೆ, ಒಂದು ಚಪ್ಪಾಳೆ ತಟ್ಟಬಹುದು. ಹಾಗೆ ಇಲ್ಲಿ ಉಷಾಕ ಇದ್ದಾರೆ, ಧನ್ರಾಜ್, ಚೀತು ಅಣ್ಣ ಇದ್ದಾರೆ, ದಿವ್ಯಕ್ಕ, ಹಾಗೆ ವಿಮಲಕ್ಕ ಇದ್ದಾರೆ, ಪುಟಾಣಿ ವರ್ಣಿಕ ನಮ್ಮ ಸದಸ್ಯರು, ಸಣ್ಣ ಪುಟಾಣಿ ಸದಸ್ಯರು, ಮತ್ತೆ ನಯನಕ್ಕ ನಮ್ಮ ಜೊತೆ ಇದ್ದಾರೆ. ಹಾಗೆ ಈಗ ದೊಡ್ಡ ಹುಡುಗಿಯಾಗಿ ಬಂದವರು ಅರುಂಧತಿ ಭಟ್ ಅಂತ, ಒಂದು ಜೋರಾದ ಚಪ್ಪಾಳೆ ಕೊಡ್ಬೇಕು ಅವರಿಗೆ. ಹಾಗೆ ಮೋಹಿನಕ್ಕ ನಮ್ಮ ಜೊತೆ, ಮೋಹಿನಕ್ಕ ಇದ್ದಾರೆ, ಸುಮನಕ್ಕ ಇದ್ದಾರೆ, ತೇಜಕ್ಷಿ, ತುಂಬಾ ಉತ್ಸಾಹ ತುಂಬಿದಂತ ಎಲ್ಲ ಸದಸ್ಯರು, ವೀಣಕ್ಕ ಇದ್ದಾರೆ, ಈ ಕಡೆ ಭರತಣ್ಣ ಇದ್ದಾರೆ, ಇದು ತೀರ್ಥನಾಥ್ ಅಂತ ಇವರು, ಅಲ್ಲಿ ಹೋಗಿ ಅಣ್ಣ ನಿತ್ಯಣ್ಣ ಇದ್ದಾರೆ, ಹಾಗೆ ಇಲ್ಲಿ ಜನಾರ್ದನ ಅಣ್ಣ ಇದ್ದಾರೆ, ಹಾಗೆ ನಮ್ಮ ಶ್ರೇಯಸ್ ವಿದ್ಯಾರ್ಥಿ ನಮ್ಮ ಜೊತೆ, ಒಂದು ವಿದ್ಯಾರ್ಥಿ ವಿಶ್ವನಾಥ್ ಅಣ್ಣ ನಮ್ಮ ಜೊತೆ ಇದ್ದಾರೆ, ಅತ್ಯಂತ ನಗುಮುಖದ ಸೇವೆ ಕೊಡುವಂತವಾಗಿದ್ದಾರೆ. ಹಾಗೆ ಸುಧೀರಣ್ಣ ನಮ್ಮ ಜೊತೆ ಇದ್ದಾರೆ, ಭರತಣ್ಣ ಇದ್ದಾರೆ. ನಮ್ಮೆಲ್ಲರ ಪ್ರೀತಿಯ ಅಧ್ಯಕ್ಷರಾದ ನಮಗೆ ಯಾವ ಕಾರ್ಯಕ್ರಮ ಕೂಡ ಪ್ರೋತ್ಸಾಹ ಕೊಡುವಂತ ಒಂದು ವ್ಯಕ್ತಿ ಅಂತ ಹೇಳಿ ನಮ್ಮ ಗಜೇಂದ್ರಣ್ಣನವರು. ಎಲ್ಲರೂ ಸಮಾನ ಮನಸ್ಕರಾಗಿ ಏನೇ ಒಂದು ಸೇವೆ ಇದ್ದರೆ ಬರ್ತಾ ಇದ್ದಾರೆ. ಒಂದು ವರ್ಷದಲ್ಲಿ ಸುಮಾರು 250ಕ್ಕಿಂತಲೂ ಜಾಸ್ತಿ ಕಾರ್ಯಕ್ರಮ ಮಾಡಿ ಯಾರು ಕೂಡ ದಣಿದಿಲ್ಲ. ಮುಖ ನೋಡುವಾಗ ಇನ್ನಷ್ಟು ಉತ್ಸಾಹದಿಂದ ಇದ್ದಾರೆ. ಈ ಉತ್ಸಾಹ ನಮಗೆಲ್ಲರಿಗೂ ಬರಲಿ. ಅವಕಾಶ ಸಿಕ್ಕಿದ್ದನ್ನು ಬಾಚಿ ತಪ್ಪಿದ್ದಾರೆ ಎಲ್ಲರೂ ಕೂಡ. ನಾವು ಇಂಥ ಒಂದು ನಾಟಕ ಮಾಡೋ ಅಂತ ಹೇಳುವಾಗ ಒಂದು ಇಂಗಾಪುಜಪ್ಪ ಅಂತ ಎಲ್ಲರೂ, ಇದರಲ್ಲಿ ಕೂಡ ಒಂದಿಬ್ಬರು ಹಾಗೆ ಹೇಳಿದರು. ಅದು ಎಲ್ಲರನ್ನೂ ಕೂಡ ತಯಾರು ಮಾಡಿದ್ದೇವೆ. ಪೂರ್ತಿ ಮನಸ್ಸಿನಿಂದ ಈ ಒಂದು ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದ್ದಾರೆ, ಚೆನ್ನಾಗಿ ಮಾಡಿದ್ದಾರೆ. ಒಂದು ಜೋರಾದ ಚಪ್ಪಾಳೆ ಅವರಿಗೆ. ಧನ್ಯವಾದಗಳು. ಬಂಧುಗಳೇ, ಬೇರೆ KP ಬಾಲಚಂದ್ರ ಬಂದು ಕಾರ್ಯಕ್ರಮದ ನಿರ್ವಹಣೆ ಮಾಡ್ತಾರೆ. ಇರಿ ಶಿವಪುರದ ಈ ಒಂದು ಮಿತ್ತ ಚಾವಡಿಡೆ ಪಡಿಗ ಸೇವಾ ತಂಡದ ಕಾರ್ಯದರ್ಶಿ ಬಾಲಚಂದ್ರಣ್ಣಿ ನಮ್ಮ ಒಟ್ಟುಗುಲ್ಲೇರು ಐತ ಒಂಜಿ ಜವಾಬ್ದಾರಿ ಇದೆ ತಂದು ಒಂಜಿ ತಂಡನ ಕಟ್ಟೋಡು ದಂಡ ಆತ ಸುಲಭತ್ತು ಜವಣೇರನ ಕಂತದ ಈ ಚಾವಡಿಡು ಅಂತ ತೇರು ದಾಪಣ್ಣ ನಿಗ್ಲಿ ತಾಟಿ ನಾನೆಲ್ಲ ಬೊಟ್ಟು ಜಾರು ಇಪ್ಪುನ ಕೆಲ ಜನ ಪೋಯರು ತುಲೆಗೆ ಒಂಜಾತ ತಿಳಿಕೆ ಒಂಜಾತ ಖುಷಿ ಮನಸ್ಸದ ಜೀವನಡು ಏತು ಬೇನೆ ಬೇಜಾರಿತ್ತಲ್ಲ ತೆಲಿಪಿನ ಮುಖಾಂತರವಾದ ಅವು ದೂರಾಪುಣಿಗೆ ಅಕ್ಲ ಮನಸ್ಸಿಗೆ ಏತು ಬೇನೆ ಉಂಡೋ ಏತು ಬೇಜಾರು ಉಂಡೋ ಏತು ದುಃಖ ಉಂಡು ಅವು ಅಕ್ಲೇಗೆ ಗೊತ್ತುಂಡು. ಇಂಚಿನ ವೇದಿಕೆ ಬತ್ತದ ಇಂಚಿನ ಒಂದು ಪ್ರದರ್ಶನ ಕೊರ್ನಾಡಿಗೆ ಅಕ್ಲ ಆಯುಷ್ಯಲ ಇಮ್ಮಡಿ ಆಪುಂಡು ದಾಯಪಂಡ ರಿಟೈರ್ಡ್ ಆದ ಸಾಧಾರಣ 15-20 ವರ್ಷ ಕರಿನ ಒಂಜಿ ಪಂಜಾಯ ಕಡೆ ಡ್ಯಾನ್ಸ್ ಮಾಡ್ತಾನೆ ಮೂಲಂಜಿ ತನ್ನ ಪ್ರದರ್ಶನ ಕೊರಿಯರು ಅರೆಗಲ ಆಯುಷ್ಯ ನನಾತ್ ಕೊರ್ಪುಡು ನಮ್ಮ ಎಪಲ ಪರಪ್ಪುನ ನೀರಾವಡು ಉಂತುನ ನೀರಾಯರಬಲ್ಲಿ ಉಂತುನ ನೀರಡು ಕ್ರಿಮಿ ಪುಟ್ಟುಡು ಪರಪ್ಪುನ ನೀರಿಡು ಎಪಲ ಅವು ವಿಶಾಲವಾದ ನನಂಜಿ ಪ್ರದೇಶ ಸೇರುಡು ಅಂಚಿನ ಲೆಟ್ ಈ ಮಡಿಲು ತಂಡ ಇನ್ನು ಒಂಜಾತ ತಂಡನು ಕಟ್ಟೊಂದು ಈ ರಾತ್ರಿದ ಪೊರ್ತುಡು ಶಿವಪುರದ ಈ ವೇದಿಕೆಡ ಪತ್ರ ಒಂಜಿ ಪ್ರದರ್ಶನ ಕೊರ್ನಾಗ್ಲೆಗೆ ನನರ ನಿಗಲ ಕೈ ಚಪ್ಪಾಳದ ಒಟ್ಟಿಗೆ ನನಲ ಇಂಚನೆ 6 ಸ್ಟೇಜ್ ಪಂಡ 105 ವರ್ಷ ಗ್ಯಾರಂಟಿ ಸಾಲು ಮರದ ತಿಮ್ಮಕ್ಕ ಇಂಚ ತನ್ನ ಬದುಕುನು ಜೀವನ ಕೊಟ್ಟೊಂದು ಪಕ್ಕಿ ಪ್ರಾಣಿಗಳಿಗೆ ಇಂಚ ಗೂಡು ಕೊಟ್ಟು ಆಶ್ರಯ ಕೊಟ್ಟು 105 ವರ್ಷ ಬದುಕಿಯರ ಅಂಚನೆ ನಮ್ಮ ಶಿವಮಕ್ಕಳ ಆ ಜೀವನ ದೂಲೆ ಎಂಜಾಯ್ ಆತುಲೇರು ಇಲ್ಲದ ಬೇನೆ ಬೇಜಾರಿ ಏತಿತ್ತಲ್ಲ ಪಡಿಲು ತಂಡದ ಒಟ್ಟಿಗೆ ಸೇರೊಂದು ಕೇವಲ ನಮ್ಮ ನಾಟಕ ಪ್ರದರ್ಶನದ ಒಟ್ಟಿಗೆ ಮಾತ್ರ ಪಡಿಲು ತಂಡ ಇನಿ ಒಂಜಿ ಸ್ವಚ್ಛತಾ ಭಾರತ ರಾಮಕೃಷ್ಣ ಮಿಷನ್ ಲೆಕ್ಕ ಒಂಜಿ ಸ್ವಚ್ಛ ಮಲ್ಪುನ ವಿಷಯ ತಪ್ಪು ಒಂಜಿ ಇಲ್ಲು ಜನಿತು ಪೋಯಿನ ಪೊರ್ತುಡು ಆ ಇಲ್ಲು ಸರಿ ಮಲ್ಪುನ ವಿಷಯ ತಪ್ಪು ನನಾತ ವಿಷಯ
ಬಡಪತಿ ಜೀವನ ಒಟ್ಟಿಗೂ ಸಹಾಯ ಮಲ್ಪನೆ ವಿಷಯ ತಪ್ಪು ಒಂಜಿ ದೇವಸ್ಥಾನದ ಬೋದು ಬ್ರಹ್ಮಕಲ ಸ್ಥಾಪನೆ ಪೊರ್ತುಡು ಅವಳು ಬಲಸಿಯರನ ಅವಳು ನಾನಾದ ರೀತಿದ ಎಲ್ಲಿಲ್ಲ ದೇವರನ್ನ ಚಾಕರಿ ಮಲ್ಪನೆ ವಿಷಯ ತಪ್ಪು ಇಂಚಿತ್ತಿನ ಸೇವೆಯನ್ನು ಮಲ್ತದು ಇನಿ ದುರ್ಗಾ ಪರಮೇಶ್ವರ ಕ್ಷೇತ್ರದ ಮಣ್ಣಿಗೆ ಬತ್ತದ 2-3 ವರ್ಷ ಪಡೀಲ್ ತಂಡ ಇನಿ ಶಂಕರ ನಮ್ಮ ಭವನಿಶಂಕರ ಶಾಂತಿನ ನೆಲ್ಲದ ಈ ಒಂದು ಶೋಭಯಾತ್ರದ ಪೇಟೆ ಸವರಿತ ಫುಲ್ ಜವಾಬ್ದಾರಿ ನಮ್ಮ ತಂಡ ವಹಿಸೊಂದು ತುಲೆ ತಾಯ್ಪಂಡ ಅವು ಆ ಯೋಗ ಭಾಗ್ಯ ಅಕ್ಲೇತಿಕತದೆ ನಮ್ಮ ಈ ಉರುಡಿತ್ತಿಲ್ಲ ಆ ಭಾಗ್ಯ ಆಗ್ಲೇ ತಿಂಗಳು ಬಂಡ ಅವು ನಮ್ಮ ಕೊರ್ಪಣೆ ಪಾರ್ವತಿ ಪರಮೇಶ್ವರ ದೇವರ ಅನುಗ್ರಹ ಆಗ್ಲೇ ಬಿತ್ತು ಉಪ್ಪಡ ನಾನಾದ ದುಂಬುಗಳ ಬರ್ಪಿನ ವರ್ಷಲ ಅಂದೇಟ್ಲ ಮಲ್ಲ ಕಾರ್ಯಕ್ರಮ ಕೊರ್ಪಣೆ ಯೋಗ ಭಾಗ್ಯ ಶಕ್ತಿನ ಪಾರ್ವತಿ ಪರಮೇಶ್ವರ ದೇವರ ಕೊಡಪನೊಂದು ಮತ್ತೆ ಸೇರಿನ ಭಿನ್ನರ್ನಗಳಿಗೆ ಮಾಂತೆರಲ್ಲ ಒಂದೇ ಪಾತ್ರಕ್ಕೆ ಧನ್ಯವಾದ ಕೊರ್ಕೊಂಡು ಈಗಲಿಗೆ ಬಾರಿ ನಿಕಟವಾದಿಚ್ಚಿನ ಗೋಪಾಲಣ್ಣೆ ಜಿಂಜ ಬಾರಿ ಶೋಕುಪರ ಪಾಚರೇರು ಈಗಲಲ್ಲಿ ಜಿಂಜ ಪುಗರೇರು ಮಿತ್ತು ಬೋಪಿಲ ಕೈಜಿ ದಯವಂದಾಗ ನಮ್ಮ ತಿರ್ತು ಊರೋಡಿ ಅಜ್ಜಾದ ಏರ್ಲ ಮಿತ್ತು ಪೋಯಿರ ಬರಲಿ ನಮ್ಮ ನೆಲಟಿ ಉಪ್ಪುಡು ಬಂದು ಬೇರೆ ಕೊಂಚ ಜೋರಾಯಿನ ಚಪ್ಪಾಳೆ ಪುರ್ಲ ಗಂಟದ ಕಾರ್ಯಕ್ರಮ ನಿರೂಪಣೆ ಮಲ್ಪೇರು ಓರು ಸುಡಾಗ ಈಗಲಿಗೆ ಜಿಂಜ ಸಹಕಾರ ಮಲ್ತಂದಿದೆ ಧನ್ಯವಾದಗಳು. ಈ ಕಾರ್ಯಕ್ರಮದ ಸುಖೇಶ್ ಮಂಜನಡಿ ನಮ್ಮ ಕಾರ್ಯಕ್ರಮ ನಿರ್ವಹಣೆ ಮಲ್ತಿನಾರು ಈಗಲೇ ನಿದ್ರೆ ಬರ್ಕೊಂಡು ಅಂಚಿನ ಕಾರ್ಯಕ್ರಮ ಆಡ ಇನಿ ದೂರದ ಊರದಾಗ್ಲ ಬರ್ತದ ಈ ಒಂದು ಕಾರ್ಯಕ್ರಮ ಶಿವ ಜಾಗರಣೆ ಶಿವದೇವರ ನನಾದ್ ಪೇಟೆ ಸವಾರಿ ಪುರ ಉಂಡು ರಾತ್ರಿದ ಪೂಜಾ ಕಾರ್ಯಕ್ರಮ ಉಂಟು 16 ಗಂಟೆ ಇರ್ತದೆ ಬೊಕ್ಕ ಐಟ್ಲ ನಮ್ಮ ಪಾಲು ಪಡೆಯೊಂದು ಇನಿ ಶಿವರ ದೇವರಿಗೆ ಬೋಡ ಅದು ಒಂಜಿ ದಿನ ನಮ್ಮ ನಿದ್ರೆ ಕಾಜೇತ್ ಶಿವದೇವರಿಗೆ ನಮ್ಮ ಅರ್ಪಣೆ ಮಲ್ತನೋಡು ಪ್ರತಿ ದೇವಸ್ಥಾನ ಶಿವದೇವರನ ಕ್ಷೇತ್ರ ಇಟ್ಲ ಇನಿ ಭಜನಾ ಕಾರ್ಯಕ್ರಮ ನಡ್ಪಣು ದಾಯಪಂಡ ಅವು ನಮ್ಮ ತೀರೋಡಾಪುಡು ಬಂದಲೇ ನಮ್ಮ ಏಪಲ ಜೆಪ್ಪೆರಾಪುಡು ನಿದ್ರೆ ಮಲ್ಪಡು ಪಗೆಲ್ ಜೆಪ್ಪಲಿ ರಾತ್ರಿ ಜೆಪ್ಪಲಿ ನನಾತ್ 24 ಗಂಟೆ ಎಲ್ಲ ನಮಗೆ ಜೆಪ್ಪಲಿ ಆಡ ಆರೋಗ್ಯ ಸರಿ ಇಜ್ಜಿಂದ ನಮ್ಮ ದೇವರ ನಟ್ಯರ ಬರ್ಪ ದೇವರೇ ನಮ್ಮ ಆರೋಗ್ಯನೇ ಸರಿ ಮಲ್ಪಲೆ ಅಂದ್ ಇನಿ ಈ ಮಡಿಲು ತಂಡನ ತೂದು ನಮ್ಮ ಖುಷಿ ಪಡೆಪಡಂಜಿನ ಪೊರ್ತುಡು ಇನಿಲ್ಲ ನಮ್ಮ ಮಂಜನಾಡಿ ಬಂದರೆ ಕಾರ್ಯಕ್ರಮ ನಿರ್ವಹಣೆ ಮಾಡಿದ್ದಾರೆ